ಪಿರೋರ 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 ಪಿರೋರ. ಆ ಇತ್ತೆ ಎತ್ತಲೆ నాకు ಕಪ್ಪೆ ಕಪ್ಪೆ ಮಲ್ತೊಂದಿಲ್ಲ. ರೆಡಿ, 1 2 3 ಸ್ಟಾರ್ಟ್. ಆ ಕೈ ಎಂಚಿನ ಉಲ್ಟಾ ಉಲ್ಟಾವು ಎಂಚಿನ ಮುಟ್ಟುನು ದಾದೆ ಗೊತ್ತುಂಡೆ ಗಾಯ್ಸ್. ಕಾರ್ ತಿನ್ನಲ್ಪ ಕಾರ್ ದಿಯೋಡು, ಕೈ ತಿನ್ನಲ್ಪ ಕೈ ದಿಯೋಡು, ಕಾರ್ನ ಕಾರ್ ದಿಯೋಡು, ಮೂರು ಉಲ್ಟಾ ಉಲ್ಟಾ ದಿಯೊಂದಿಲ್ಲ. ಆ ನೆಕ್ಸ್ಟ್. ಸೊಲ್ಲಕ್ಲೆ ಸೊಲ್ಲಕ್ಲೆ. ಆ ರೆಡಿ ಕೂಡ. ಯಾನ್ ಯಾನ್ ಪತ್ಲೆ ಪತ್ಲೆ ವಿಡಿಯೋ ಪತ್ಲೆ. ಯಾನ್ ಪಾಡುವೆ ಸೊಲ್ಲಕ್ಲೆ. ಮೂಜಿ ಮೂಜಿ. ಐನು ಈ ಆಜಿ ಅವು. ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಆಜಿ ಆಜಿ. ಆಯ್ತು ಕುಲ್ಲುರಾ. ಆ ಏ ಏ ವಾವ್. ಆಪುಡು ಆಪುಡವು ಎಂಕಲ್ ಅಂಚನೆ ಬುಡೊಂತ ಆವೊಂದಿತ್ತಿತ್ತೆ ಮಸ್ತ ಮೇಣದು. ಸೈಕಲ್ ಬಿಟ್ರೆ ಗೊತ್ತೇ ಮಾಡ್ತಿದ್ದದ. ಗಾಡಿ ಉಡ್ಬಿಡತ್ತೆ, ಸೈಕಲ್ ಶುರು ಮಾಡು. ಕಮನ್, ಆಪುಡು ಆಪುಡು ಇದು ಅಂಚ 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 ಅಂಚ. ಯಾ ದೈಸು ನಡ್ಡದಿಯೋ. ಅಯ್ಯೋ ದೇವ್ರೆ. ಚಪ್ಪಲೆನ್ನ ಕಬಾಬ್ದು ಪರಿಮಳ ಬರುಂಟು. ಪೊಲೆ, ಯಾಸ್, ಕಮಾನ್ ಕಮಾನ್, ಪೊಲೆ ಪೊಲೆ. ಯಾಸ್, ಸ್ವಿಮ್ಮಿಂಗ್ ಪೂಲ್ ಬೋರ್ ಬೂರುಚಿ. ಹಾಂ ಹಾಂ ಅಟ್ಟ ಬರುಚಿ. ಹಾಂ, ಏ ಕಮಾನ್ ಸುಶಾಂತ್ ಸುಶಾಂತ್. ಏ ಏ ಕಮಾನ್. ಅಲ್ಲಯ್ಯ ವಾವ್ ಉಡ್ಪಿನಿ ವಾವ್ ಮತ್ತೆ ಕಮಾನ್ ಬಾವ ಬರ್ಪೆರಿಗೆ. ಸೊ ನಮ್ಮ ಇತ್ತೆ ಇಸ್ಪೀಡ್ ಗೊಬ್ಬು ತುಲೆ ಗಾಯ್ಸ್. ನಾನು ಇಡೀ ಊಟ ಬೈದೆ ಊರೆಲ್ಲ ಕಾಡು ಖಾಲಿ ಆಯ್ತು. ನಾನು ಆರ್ನ ಒಂಜಿ ಕಾಡು ಹಿಡ್ಕೊಂಡು ಗೇಮು ಚೇಂಜ್ ಆಪುಂಡಲ್ಲಿ ಇಜ್ಜಲ್ಲ ಗೊತ್ತಿಲ್ಲ. ಅಲ್ಲೇ ಜಾನೆ ಕತ್ತೆ ಮಲ್ಪುನ ನಾನು ವೀಡಿಯೋ ಮನ್ಪುರ ಇಜ್ಜಾಂಡು. ನೆಟ್ ಯಾನ್ ಮ್ಯೂಟ್ ಮಲ್ತೆ ಸೌಂಡ್ ದಾಯೆ ಪಂಡ ಪಿರವುಡು ಸಾಂಗ್ಸ್ ಪಾಡೊಂದಿತ್ತೆರ್ ಅವು ಕಾಪಿರೈಟ್ಸ್ ಬೂರುಂಡು. ಅಂಚಾದ್ ಎಂಕ್ ಯಾನ್ಲ ಆರ್ಲ ರಡ್ಡೆ ಜನ ಉಪ್ಪುನು ಗೇಮ್ಸ್ ಡ್. ಸೊ ಯಾನೆ ಕತ್ತೆ ಆಪಿನೆಟ್ ಉಲ್ಲೆ. ಅಂಚ ಅಕ್ಲೆಗ್ ಒಂಜಿ ಯಾನ್ ಕತ್ತೆ ಆಪಿನ ಮಾತೆರ್ಗ್ಲ ತೋಜ್ಪಾವೊಡು ಪನ್ಪಿನ ಅಕ್ಲೆಗ್ ಇತ್ತುಂಡು. ಸೊ ಅಂಚ ಎನ್ನನ್ ಮಾತೆರ್ಲ ಕತ್ತೆ ಮಲ್ತೆರ್. ಏತ ಕಾರ್ದ ಕತ್ತೆ ಎಂಕ್ ನೆನ್ಪಿಜ್ಜಿ, ಮೇಬಿ ಲೆಕ್ಕ ಮಲ್ತೊಂದುಲ್ಲೆ. 5 6 7 8 ಒರ್ಂಬ ಒರ್ಂಬ ಕಾರ್ದ ಕತ್ತೆಗೆ ಯಾನ್. ಓಕೆ, ಒರ್ಂಬ ಕಾರ್ದ ಕತ್ತೆ ಆಯೆ. ಅಂಚ ಕತ್ತೆ ಬೋಡ್ಲ ಬಾಗ್ಗೆ ಬೋಡುಂದು ಪಂಡೆ ಯಾನ್ ಐಕಾದ್ ತೆಲ್ತೊಂದುಲ್ಲೆರ್ ಆತೆ. ಎಂಕ್ಲೆನೆಟ್ ಸ್ಟಾರ್ಟಿಂಗ್ ಸ್ಟಾರ್ಟರ್ಸ್ ಇತ್ತುಂಡು. ಸೊ ಸ್ಟಾರ್ಟರ್ಸ್ ಎಂಕ್ಲೆಗ್ ಸ್ಟಾರ್ಟಿಂಗ್ ವೆಜ್ ಸೂಪ್ ಇತ್ತುಂಡು. ಆಯಿ ಬೊಕ್ಕ ನೆಕ್ಸ್ಟ್ ಅಲ್ಲಿ ಕಬಾಬ್ ಏತ್ ಬೋಡ್ಲ ತಿನ್ನೊಲಿ, ಅನ್ಲಿಮಿಟೆಡ್. ಅಲ್ಲ ನಕ್ಕ ಕಬಾಬ್ ಪಾಡೊಂದುಲ್ಲಲ್, ಅನ್ಲಿಮಿಟೆಡ್ ಫುಡ್ ಏತ್ಲ ಪಾಡೊಲಿ ಪಂದ್ ಪನೊಂದುಲ್ಲಲ್. ಬೊಕ್ಕ ಬೇಬಿ ಕಾರ್ನ್ ನೆಟ್ ಕಾ ಈತೆಂದತ್ತೆ ಐಟ್ ಕಾಲಿ ಪಿರ ಬತ್ತುದು ಪಾಡುವೆರ್ ಅಕುಲು. ಅಂಚ ಐತ ನೆಕ್ಸ್ಟ್ ಒಂದು ಬೇಬಿ ಕಾರ್ನ್, ನೆಕ್ಸ್ಟ್ ಸೂಪ್ ಆತೆ ಸ್ಟಾರ್ಟರ್ಸ್ ಇತ್ತಿನಿ. ಎಂಕುಲು ಇತ್ತೆ ಮಾತೆರ್ಲ ಫ್ಯಾಮಿಲಿ ಕುಲ್ದು ತಿನ್ನೊಂದುಲ್ಲ ಸೂಪ್, ಕಬಾಬ್ ಆಯಿ ಬೊಕ್ಕ ಬೇಬಿ ಕಾರ್ನ್. ಮುಲ್ಪಲ ಅಕುಲು ಸಾಂಗ್ ದೀದಿತ್ತೆರ್. ಸೊ ನಮಕ್ ಪಂಡ ಆತ್ ಪಾತೆರ್ಯೆರೆ ಆಯಿಜಲ್ಪ ನ ದೊಡ್ಡಲುಲ್ಲೆರ್ ನಮ್ಮೊಟ್ಟಿಗೆ, ಅಕುಲು ರಿವ್ಯೂ ಕೊರೊಂದುಲ್ಲೆರ್ ಶೋಕು ಉಂಡು ಪಂದ್. ಮಾತೆರ್ಲ ಇಷ್ಟ ಆಂಡ್ ಎಂಕ್ಲೆಗ್ ಪಂಡ ಏತ್ಲ ಫುಡ್ ತಿನೊಲಿ. ಅಂಚ ದಾಲ ಫುಡ್ ದಾಲ ಕಮ್ಮಿ ಮಲ್ದಿಜೆರ್. ಮಾಮಿಲ ಪನೊಂದುಲ್ಲೆರ್ ಶೋಕು ಉಂಡು ಅಂದ್. ಅಂಚನೆ ಬಾವಲ ಮಸ್ತ್ ಶೋಕು ಉಂಡು ಪಂಡೆರ್. ಎನ್ನ ಅಕ್ಕಲಾತೆ ನಮ್ಮ ಪ್ರಣ್ವಿಲ ತಿನ್ನೊಂದಿತ್ತಲ್, ಶೋಕು ಉಂಡು ಪನೊಂದಿತ್ತಲ್. ನೆಕ್ಸ್ಟ್ ಯಾನ್ ಇತ್ತೆ ತಿನ್ನೊಂದುಲ್ಲೆ ಪಂಡ ಯಾನ್ ರಿವ್ಯೂ ಕೊರ್ಪೆ ಪಂಡೆ ಎಂಚ ಉಂಡು. ಚೂರು ಖಾರ ಹೊಡಿತೋಡು ಅದೇ ಬಾಬಾ ಸೂಪು. ಖಾರ. ಓಕೆ, ನೆಕ್ಸ್ಟ್ ದಾ ನೀರು ಮೈತಿಲ್ಲ ಅದೇ. ನೆಕ್ಸ್ಟ್ ಇದು baby corn chicken, ಚಿಕನ್ಗೆ baby corn manchurian, ದೊಡ್ಡನ tomato ಸಾರಿಗೆ ಇತ್ತೆ ಬೇಬಿ ಕಾರ್ನ್ ಮಂಚೂರಿ ತೂಕ. ಹ್ಞೂ, ಎಡ್ಡೆ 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 ಅತ್ತೊಂದು ಎಡ್ಡೆ ಉಂಡು ಪಂಡೆ. ಓಕೆ ಬಂಡ. ಓಕೆ, ಎಡ್ಡೆ ಉಂಡು. ಅವಲ ಗೈಸ್, ತಿರ್ತು ಬುಣ್ಣು ತೂಲೆ ಗೈಸ್. ಸೂಪರ್ ಉಂಡು. Next chicken. ಮಾಸ ಉಂಡು, ಏತ್ಲ ತಿನ್ನೋಲಿ. ಅಲ್ಪ ಬಾರ್ದಿತ್ತಿರತ್ತೆ ನಮ್ಮ ಏತ್ಲ ಬೋಟು ತಿನ್ನೋಲಿ. Unlimited food. ಗೊತ್ತು. ಹ್ಞೂ, ಸೂಪರ್. ಏ, ನೀರುಂಡಾ? ಅರೆ, ಖಾಲಿ ಬಂಗಾರ ಉಂಟುಲೆ. ಅಲೆ ಪರ್ಲೆ ಅಲೆ. ಶೋಪುಣಗ ಅಪ್ಪಲ್ಲ ನಮ್ಮ ಅವನದು. ಎಡ್ಡೆ ತಿನ್ನೋಲಿ. ಸೂಪು ಚೂರು ನಪ್ಪೆ ಅಂಡು ಅತ್ತೆ ಮುಖ ಬಾಕಿದ ಪೂರ. ನಮ್ಮ ನೆಕ್ಸ್ಟ್ ಇದು ಸೂಪು ವನಸೊಂಜಿ ಆಂಡ್ ವನಸಾತಿಜಿ. ಸ್ಟಾರ್ಟರ್ಸ್ ಒಂಜಿ ತಿಂಡ ಶೋಕಿತ್ತುಂಡು. ಓಕೆ, ಎಡ್ಡೆ ಬರೋಲಿ ಇಡೇಗ. ಅನ್ಲಿಮಿಟೆಡ್, ಏತ್ಲ ತಿನ್ನೋಲಿ. ದಾದೆ ದಾದೆಯಾ ಏರ್ಲಗ. ಈ ಯಾವುದಾದಂಚಲ್ಲ ಕುಲ್ದಿನಿ. ಓಕೆ, ನಮ್ಮ ಒಂದು ಸೆಲ್ಫಿ ತೆಪ್ಪುಗ. ಅಕುಲ್ they ಕರ್ದು ಏಜಿತ್ತೇನು. ನೆಬ್ಲಿ ಅತ್ತತ್ತು ವಿತನ್ಬ್ಲೆಗೆ ವಿತನ್ಬ್ಲೆ ವಿಡಿಯೋ ತದಲೆ ಕಾಪೆ ನಕಲ್ ಕುಲ್ದ ತಿರ್ತ ಮಟ್ಟ ಕೊಲ್ಲೆ, ತಿರ್ತ ಮಟ್ಟ ಕೊಲ್ಲೆ. ಆ ಮಿತ್ತು ಬೋಪು ಜಿಂಜ. ಏ ಜಾಲಿ. ದಾದ ಯಾರಾಗ ಕೊಲ್ದು ಮೂಜಿ ಮೂಜಿ ಇಂಚ ಒಂದುಂಡು. ಐಕ್ ಚಪ್ಪಲ್ ದೆತ್ತು ಪೋಡಿ ಅಂದೆ ನಿಂಗೆ ಗ್ರಿಪ್. ಯೂಟ್ಯೂಬರ್ ರೈಸ್. ಯಾವ ಒಲಿಮೆ ಅಲ್ಲ. ಮಾಲ್ ಬಿಕ್ಕೊಂದಿಲ್ಲ ಅಲ್ಲ ಮೂರ್ಯರಿಗೆ they ball ಸಯ್ಯ ready ಆತಲಿ, ಸಯ್ಯ ರೆಡಿ ಆತಲಿ ಗಾಯ್ಸ್. ಮಲ್ಪುಜಿ. ಆಂಡ್ ಇತ್ತೆ ಬೂರ್ವಲ್. ನಾನ್ ಆಂಡ್ ನನ್ನ ರಡ್ಡ್ ಸ್ಟೆಪ್ಸ್ ಉಂಡು. And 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 ಇತ್ತೆ ಬೂರ್ವಲ್ ಇತ್ತೆ ಗಾಯ್ಸ್. ಕಾರ್ ಪೂರ ಪಿತ್ತೇನ ಬರೋಣ. And guys. Finally ಆಗ ಮಾರೆ ಅಡೆ ಕಂಟಿನಲ್ಲಿ ಬೊಕ ಬೇರೆ ಬೈ ಒಬ್ಬ ದೇವರೇ ಕಮ್ಮಂಗ ತಾಂಟು ಬೊಕ ನಮ್ಮ ವೇಟಿದ್ದೆ ಅವ್ನು ಜಿಂಜಿಂಜ ನಮ್ಮ ವೇಟಿದ್ದ. ಓ ಲಗರಿ ಗೊಬ್ಬರ ಬೈದ. ಸೊ ಇತ್ತ ಕ್ಯಾಪ್ಟನ್ ನಮ್ಮ ಚೂಸ್ ಮಲ್ತೊಂದಿಲ್ಲ. ಒಂಜಿ ಕಲ್ಪಿ ದಕ್ಕಲ, ಬೊಕೊಂಜಿ ಇಂದು ರವಿನ್ ಅಕ್ಕಲ. ಇಡು ಟೀಮ್ ದ ಪುದರ್ದದೆ ನಿಕಲ. ಬಚ್ಚಲಿ ಗೈಸ್. ಚೆಕ್ ಮಕ್ಕಳಿನ ಚಲ್ಲು ಮಂತ್ ಬಿಡ್ನಿ. ಯಾನೊಂಜಿ ಮಲ್ಲದಿಂದ ಟೀಮ್ ದ ಪುದರ್ ಇರ್ನ. River roast guys. ನಿಕಲ ಒಂಜೊಂಜಿ ಪುದರ್, ಇರ್ನ ಟೀಮ್ ದ ಪುದರ್ ಬಲ್ಲೆ ಓಡಲ. ತುಳುನಾಡು ರಾಕರ್ಸ್. ಮಲ್ಲಿಕಾರ್ಜುನ. ಇರ್ನ ಕುಡ್ಲ ತುಳುನಾಡು ಕುಡ್ಲ ಕುಡ್ಲ ರಾಕರ್ಸ್. ಇರ್ನ ತುಳುನಾಡು ರಾಕರ್ಸ್ ಇತ್ತೆ ಕುಡ್ಲ ರಾಕರ್ಸ್. ಇತ್ತೆ ಟಾಸ್, ಕಲ್ಲುಂಡು. ಫಸ್ಟ್ ತುಳುನಾಡು ರಾಕರ್ಸ್ ದಾರು, ಇತ್ತೆ ಕುಡ್ಲ ರಾಕರ್ಸ್ ದಾರು ಒಟ್ಟಿರು. ಸೊ ಇತ್ತೆ ಚಾಯ್ಸ್ ದಾರಿಗ್ ತುಳುನಾಡು ರಾಕರ್ಸ್ ದಾರು ಇತ್ತೆ ಟೀಮ್ ಲೆಪ್ಪುಲೆ. ಬಲೆ ಬಲೆ ಬಲೆ, ಏ ಸುಶಾಂತ್. ಎನ್ನ ಟೀಮಿಗೆ ಮುಂದೆ. ನೆಕ್ಸ್ಟ್ ಅಚ್ಚೋ, ನೆಕ್ಸ್ಟ್ ಏರು ದನು ಇಜ್ಜಿ ಪಚ್ಚದೆತ್ತ ದಾಂಡತಾರು. ನೆಕ್ಸ್ಟ್ ಪಿಂಕಿ ಬಿಂದ್ಯಾ. ಆಂಡ್ ಇತ್ತೆ ತುಳು ಎಂಕಲ್ನ ಟೀಮ್ದು. ಅವೇನ್ ಬಿಡ್ನಿ. ಅದೇ ಮೊಕ್ಕಲ್ನ ಟೀಮ್. So all the best. Yes, ಕಲ್ಲು ದಿಲಿ. ಮಕ್ಕಳ ಟೀಮ್ ಇನ್ನಾಂಡ್, ತುಳುನಾಡು ರಾಕರ್ಸ್ ನಮ್ಮ ಸೋತುಂಡು. ಸ್ಪ್ರೈಟ್ ಬರ್ತೀನಿ, ಉರಿಯೊಂದುಂಡು ಮಾರೆ ಇಡೀ ಮೇ ಮಾತ. ಏರ್ ಮುರ್ಕು ಏರು ನಿಕ್ಲೇರ್ದ ಉದ್ದೊಲ್ಲತೆ ಯಾನೆ. ಅಂದ್ಯ ಮಸ್ತ್ ಡೀಪ್ ಉಂದ್ಯಾ. ಆಮೆ ಟೀ ಪಿಜ್ಜಾ. ಅಂಚಿಡ್ ಪೋಯಿ ಅವಿನ್ಯ ಅಲ್ಪಾಡ್ ಜಪ್ಪಗವಲೆ. ಸ್ಟೆಪ್ಸ್ ಉಂಡವು ಜಪ್ಪೇರಲ್ಲ. ಬನ್ನಿ, ಜಾಲಿ ಅದೇ, ಜಾಲಿ ಅದೇ. ಮುಲ್ಪ ಯಾನ್ಲ ಪೋಪೆ ನೀರಿಗೆ ಜಪ್ಪೆರೆ ಮಾತೆರೆಗ್ಲ ಪಂಡ ಹೈಟ್ ನೀರ್ದ ಮಸ್ತ್ ಉಂಡು. ಸೊ ಇಂಕ್ ಜಪ್ಪೆರೆ ಚೂರು ಬಂಕ ಒಂದಿತ್ತುಂಡು, ಪಂಡ ಮಸ್ತ್ ಉಂದು ಡೀಪ್ ಉಂಡು ಐಕೋಸ್ಕರ. ಬಟ್ ಯಾನ್ ಉದ್ದ ಉಲ್ಲೆದೆ, ಸೊ ಇಂಕ್ ಅತ್ ಗೊತ್ತಾಯಿ. ಅಕುಲು ಪೂರ ಕಿಡ್ಸ್ ಪೂಲ್ ಉಲ್ಲೆರ್, ತೂವೊಲಿ ನಿಕ್ಲೆಗ್. ಅಕುಲು ಪೂರ ಕಿಡ್ಸ್ ಪೂಲ್, ಕಿಡ್ಸ್ ಪೂಲ್ ಉಲ್ಲೆರ್. ಎಂಕುಲು ಪೂರ ಇಂಚೂರು ಇಂಚಿ ಬೈದ ಚೂರು ಉದ್ದ ಅಂಚ ಮಸ್ತ್ ಎಡ್ಡೆ ಉಂಡು. ಒಂಜೇ ಪೂಲ್ ಉಪ್ಪುಂಡು ಮುಲ್ಪ, ಬೇತೆ ಓಲ ಪೂಲ್ ಇಜ್ಜಿ. ಒಂಜಿ ಅವು ಜೋಕುಲ್ನ ಕಿಡ್ಸ್ ಪೂಲ್. ಬೊಕ ಒಂಜಿ ಅವು ನಿನ್ನ ಕಸಿನ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ. ನಮ್ಮ ಪೂಲುಗು ಬೈದ ಈತು ಮುರ್ಕೊಂದಿಲ್ಲ. ಮುಲ್ಪ ಟ್ಯೂಬ್ ಪೋಂದಿಲ್ಲೆರ್ ನೀರು. ಮುಲ್ಪ ಏನಾರ್ದು ಕುಮುಲ್ತಲ ಏನಾರ್ದು ಕುದ್ದೆ ತಕ್ಕಲೆ ಉಪ್ಪುಂಡು. ಯಾನ್ ಐಚಿ ಉದ್ದ ಟ್ಯೂಬ್ ಅಂತ ಪೋಂದಿಲ್ಲ. ರಾಮೇಟ್ ಜೋಕುಲ್ನ ಪೂಲು. ಅಲ್ಲೇ ಒಂದು ಮಿತ್ತಿ ಜೋಕುಲು. ಓಕೆ, ನೀರು ಗೋಪ ಬೊಕ ಬೊಕ ತಿಕ್ಕುವ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಬಾಯ್ ಬಾಯ್. ಎಸ್, ತುಲೆ ಗೈ, ನಮ್ಮ ದೊಡ್ಡ ತುಲೆ. ದೊಡ್ಡ ನೀರುಡಿಲ್ಲ ದೊಡ್ಡ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಡವಲ್ಲೇ. Channel subscribe. Channel subscribe ಮಾಡ್ತಾರೆ ದೊಡ್ಡ. ಇಂಚ ಅನ್ಬೇಕು, ಇಂಚ ಮಲ್ಪೆರೆ ಪಲ್ಲೆ, ಇಂಚ ಮಲ್ಪೆರೆ. ಅವು ಮನ್ಪ್ಲೆ, ಓ ಅವು ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಊರುಲ್ಲರು ಯಾರುಂತಲೇ ನಮ್ಮೊಟ್ಟಿಗೆ ಕುಡುಂಜಿ ಫ್ಯಾಮಿಲಿ ಉಂಡು. ಸೋನಿ ಮುಲ್ದಲೆ. ಇಂಚಾಪುನ್ ಜಾಲಿ ಆಪುಂಡ. ಜಾಲಿ. ನೀರು ಮೊಬೈಲ್ ಮುಟ್ಕೊಂಡಿದ್ದೆ. ಮೂಲೆ ನಕ್ಕ ಮೊಬೈಲ್ಗೆ ನೀರಟ್ಟಾಯಿನಿ ಫುಲ್ಲು ಚಂಡಿ ಪುಂಡಿಯಲ್ಲಿ ತೂಲೆ ನಿಕುಲೆ ತೂಲೆ. ಟ್ಯಾನ್ ಜಿಪ್ ಲೈನ್ ಪೋಂದುಲ್ಲೆ, ಪೋಡಿದ್ ಪೋಡಿದ್ ಪೋತೀನಿ. ಸ್ಟಾರ್ಟಿಂಗ್ ಪೋಡಿಗೆ ಆಂಡ್ ಬೊಕ್ಕ ಫುಲ್ ಜಾಲಿ ಆಂಡ್ ತೂಲೆ. ಹಾಂ, ಎನ್ನದೇ ಇಜ್ಜರು ಇಂಚ. ಅಬ್ಬಾ, ಆ ಗೇಟ್ ಓಪನ್ ಆಗ ಓಪನ್ ಅನ್ಕೊಂಡವರ ಪೂಕು ಬುಕ್ಕಲ್ ಹಾಕೊಂಡು. ಬಯ್ಯ, thanks ಬಯ್ಯ. ಹಾಂ, ಓ ದೇವರನೇ, ಹೊರ ಪೋಡಿಗೆ ನಿಂಗೆ. ಕೆಜಿ ಪತ್ತನತ. ಇತ್ತೆ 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 ಇಂಚ ಒಂದುಂಡು. ಹಾಂ ಹಾಂ, ಕುಲ್ಲರು, ನೀ ಕುಲ್ಲರು ಇಪ್ಪುಡವ. ಕುಲ್ಲು ಕುಲ್ಲು, ಕರೆಕ್ಟ್ ಗುಲ್ಲು, ಕರೆಕ್ಟ್ ಗುಲ್ಲು, ಕುಲ್ಲೆ. ಸರಿ ಆಯ್ತಾ? ಕಂಫರ್ಟೇಬಲ್ ಆಯ್ತಾ? ಹೊರ ಕೈ ಬುಡಿಗೆ, ಹೊರ ಕೈ ಬುಡುಡಿಗೆ, ರಡ್ಡು ಕೈ ಬುಡುಡಿಗೆ. डर लगता है? పొడిಗೆ ಹಾಪುಂಡಾ ಇಜದ. जाओ, हाथ छोड़ के जाओ। कुछ भी प्रॉब्लम है, पीछे नहीं सोने का आपको। रेडी जाने के लिए आप? ಪಿರೋಂಜಿ ತೋರ್ಚಿಗೆ. ಹಾಂ ಹಾಂ, ರೆಡಿ. ಹಾಂ, ಪತ್ತು ದಾಲಬ್ಜಿ. पाँव पर उठा। ಹಾಂ, ಕಾರ್ ಕಾರ್ ಮಿತ್ತಲ್ಲ, ಕಾರ್ ಕುದ್ದೆನ್, ಕಾರ್ ಕುದ್ದೆನ್. ಓ ಕಲ್ ಕಲ್ ಕಲ್. फर्स्ट टाइम था ना, इसलिए डर लग। ಫಸ್ಟ್ ಹಾಂ. ಎಂಕಲ್ನ ಕಾಫಿ ಟೈಮ್. ಅಂಚ ಇತ್ತೆ ಮುಲ್ಪ ಸಕ್ಕರೆ ದೀತೆರ್, ಆಯಿ ಬೊಕ್ಕ ಟೀ ಕಾಫಿ ಬೊಕ್ಕ ಉಂದು ಪೋಡಿ ಇತ್ತುಂಡು. ಪೋಡಿ ಏತ್ಲ ತಿನೊಲಿ ಅವುಲ. ಬೊಕ್ಕ ಬಿಸ್ಕಿಟ್ ಚಾಯ್ಸ್ ನಮ್ಮ. ನಮಕ್ ಪೋಡಿ ಬೋಡಾಂಡ ಪೋಡಿ, ಬಿಸ್ಕಿಟ್ ಬೋಡಾಂಡ ಬಿಸ್ಕಿಟ್. ಬಿಸ್ಕಿಟ್ ಅವೆ. ಮುಲ್ಪ ಫುಲ್ ಸಾಂಗ್ಸ್ ದೀತೆರ್. ಸೊ ಎನ್ನ ಚಾನಲ್ಗ್ ಕಾಪಿ ರೈಟ್ಸ್ ಬರ್ಪುಂಡತೆ. ಸೊ ಇತ್ತೆ ಎಂಕುಲು ಕಾಫಿ ಪರೊಂದುಲ್ಲ. ಯಾನ್ಲ ಎನ್ನ ಒಂಜಿ ಅಕ್ಕಲ ಸಕ್ಕರೆ ಪಾಡ್ದೆರ್. ಪಂಡ ಕಾಫಿ ಚೂರು ಮಸ್ತ್ ಕೈಪೆ ಇತ್ತ್ಂಡ್. ಎಂಕುಲು ಸಕ್ಕರೆ ಪಾಡ್ಂಡಲ ಅವು ಯಾದಿಜಿ. ಅಂಚ ಮಸ್ತ್ ಸಕ್ಕರೆ ಪಾಡ್ದ. ತೂಲೆ, ನಿಕುಲು ತೂವೊಲಿ, ಮಸ್ತ್ ಕೈಪೆ ಇತ್ತ್ಂಡ್. ಅಂಚ ಅಲ್ಲೇ ಮುಲ್ಪ ಟೇಸ್ಟ್ ಮಂತೊಂದುಲ್ಲೆ. ಕೈಪೆಡ್ ಪೋಪುಂಡು ಆ ನಮೂನೆ ಕೈಪೆ. ಏತ್ ಸಕ್ಕರೆ ಬೋಡು ಪಿರ ದೊರ್ತು ದೊರ್ತು ಸಕ್ಕರೆ ಪಾಡೊಂದುಲ್ಲ ಮಾತಲ ನಮ ಮೂಜಿ ಜನ. ಪಂಡ ಮಸ್ತ್ ಸ್ಟ್ರಾಂಗ್ ಆತುಂಡು ಕಾಫಿ. ಅಲ್ಲ ಆಯೆರೆನ್ ತೂಲೆ, ಎನ್ನ ಕಸಿನ್ ತೂಲೆ, ಅವು ಗ್ಲಾಸ್ ಪಾಡೊಂದು ಸ್ಟೈಲ್ ಮಲ್ಪುನು. ಅಂಚ ಫುಲ್ ಮುಲ್ಪ ಆಯೆಲ ಸಕ್ಕರೆ ಪಾಡೊಂದುಲ್ಲೆ, ಆತ್ ಕೈಪೆ ಉಂಡು. ಅಂಚ ಎನ್ನ ಅಕ್ಕನಕುಲೆನ ಕೇನ್ನೆ, ಈ ಪರಿಯನ ಕಾಫಿ ಪಂದ್ಲ ಕೇಂಡೆ. ಪಂಡ ಆಯೆ ಟೇಸ್ಟ್ ಮಲ್ದಿಜಾಂಡ್. ಆಯೆ ಕಾಫಿ ಟೀ ಆಯೆಲ ಕಾಫಿ ದೆತ್ತೊಂದಿನಿ. ಸೊ ಇತ್ತೆ ಆಯೆಲ ಟೇಸ್ಟ್ ಮನ್ಪೆ ಪಂಡೆ, ಕೈಪೆ ಉಂಡು. ಸೊ ಆಯೆಲ ಸಕ್ಕರೆ ಪಾಡೊಂದುಲ್ಲೆ ಮಸ್ತ್. ಮೇರ್ಲ ಅಕ್ಕಲ ಆತೆ. ಕುಡೊಂಜಿ ಸಕ್ಕರೆ ಪ್ಯಾಕೆಟ್ ಕನೆರೆ ಪೋಯೆರ್. ಅರೆಗ್ ಆಯಿಜಿಗೆ ಕೈಪೆಡ್, ಐಕ್ ಕುಡ ರಡ್ಡ್ ಪ್ಯಾಕೆಟ್ ಕನೆರೆ ಸಕ್ ಪೋಯೆರ್ ಸಕ್ಕರೆದ. ಮಸ್ತ್ ಕೈಪೆ ಉಂಡು. ಅವು ಪರ್ಯೆಗೆ ಆಪುಜಿ. ಎನ್ನ ಮೋನೆದ ರಿಯಾಕ್ಷನ್ ತೂಂಡ ನಿಕ್ಲೆಗ್ ಗೊತ್ತಿಪ್ಪು ಆ ನಮೂನೆ ಏತ್ ಕೈಪೆ ಇತ್ತುಂಡು ಪಂದ್. ನಮಕ್ ಕಾಫಿಯ ಕಷಾಯನ ಪಂದ್ ನಮಕ್ ಚೂರು ಡೌಟ್ ಉಂಡು. ಸೊ ಎಂಕ್ಲೆಗ್ ಕಾಫಿ ಚೂರು ಇಷ್ಟ ಆಯಿಜಿ. ಸಕ್ಕರೆ ನಮನೆ ನಮ ಒಂಜಿ ಏತ್ ನಾಲೈನ್ ಪ್ಯಾಕೆಟ್ ಪಾಡ್ದ್ ಸಕ್ಕರೆ ಒಂಜಿ ನಾರ್ಮಲ್ ಟೇಸ್ಟ್ಗ್ ಬರ್ಯೆರೆ. ಬೊಕ ಪೋಡಿ ಕೆರಿಂಗ್‌ದ ಪೋಡಿ ಇತ್ತುಂಡು, ಶೇಕ್ ಇತ್ತುಂಡು, ಶೋಕ್ ಇತ್ತುಂಡು. ಕಾಫಿ ಚೂರು ಕೈಪೆ ಉಂಡು ಆತೆ. ನಲಿ ಏರ್ಲ ತೂಲೆ, ಎಂಕ್ಲೆಗ್ ಕಾಫಿ ಫುಲ್ ಕೈಪೆ ಕೈಪೆ ಆತುಂಡು. ಅಂಚ ಬೊಕ ಸಕ್ಕರೆ ಪಾಡ್ದೆ ಬೊಕ ಒಂಜಿ ನಾಲೈನ್ ಪ್ಯಾಕೆಟ್ ಸಕ್ಕರೆ ಪಾಡ್ದೆ ಬೊಕ ಚೂರು ಟೇಸ್ಟ್ ಓಕೆ. ಇತ್ತೆ ಯಾನ್ಲ ಪಂಡೆ ಸಕ್ಕರೆ ಪಾಡ್ಯೆರೆ. ಅಂಚ ಎಂಕುಲು ಪೋಡಿ ಪೂರ ತಿನೊಂದುಲ್ಲ. Coffee time okay. ಉಂದು ಎಂಕುಲು ರೈನಿ ಡ್ಯಾನ್ಸ್ ಇತ್ತ್ಂಡ್ ಎಂಕ್ಲೆಗ್. ಸೊ ನಲ್ದಿತ್ತ ಪೂರ ಪಾಡ್ರೆ ಆಪುಜಿ, ವಿಡಿಯೋ ಕಾಪಿ ರೈಟ್ಸ್ ಬರ್ಪುಂಡು ತೂಲೆ. माल पिएंगे, माल पिएंगे, हम तो माल। आजा छोरे, आजा गोरे, आजा छोरे, नाचो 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 वीर नाचो। ಗೊತ್ತೇಜಿ. ಒಂದು ಹಾಂ ಪೋಯ್. ಇತ್ತೆ ನಮ್ಮ ಪಿದಾಡಿಯಾ. ಫುಲ್ ಜಾಲಿ ಆಂಡ್ ಬಾವ ಎಂಜಾಂಡ್ ಬಾವ ಎಕ್ಸ್ಪೀರಿಯನ್ಸ್? ಶೋಕ್ ಆಂಡತೆ. ಮಾತೆರ್ಲ ಬಲ್ಲೆ ಇಡೆ ಬರ್ಪುಂಡ ಎಡ್ಡೆ ಜಾಲಿ ಆಪುಂಡು. ಜಾಲಿ ಆಪುಂಡು. ಫುಡ್ ಬಾರಿ ಶೋಕ್ ಉಂಡು. ಶೋಕ್ ಉಂಡು ಹ್ಮ್. ಎಡ್ಡೆ ಉಂಡು, ದಾಲ ತೊಂದರೆ ಅಜ್ಜಿ. ಪ್ರತಿಯೊಂಜಿ ವ್ಯವಸ್ಥೆ ಎಲ್ಲ ಎಡ್ಡೆ ಉಂಡು. ನಂಕ ಬೋಡಾಪ್ಲಕನೆ ಎಡ್ಡೆ ಟ್ರೀಟ್ ಮಲ್ಪೇರ್ ನಮ್ಮನ್ನು ಬತ್ತಿನಕ್ಲನ್ ಪೂರ. ಬಾರಿ ಶೋಕ್ ಆಪುಂಡು. ಓಕೆ, ಸೂಪರ್. ಓಕೆ, ಈರೆಗ್ಲ ಶೋಕ್ ಆಂಡೆ? ಜಾಲಿ ಆಂಡ್. ಸೊ ನಮ್ಮ ಎದುರುದಕಲ್ಲ ಕೇನ್ಗ ಹೆಂಚಾತನ್ ಪಂದ್. ಇಂಗಂತ ಫುಲ್ ಜಾಲಿ ಆಂಡ್. ಕಾಂಡೆ ಬರ್ತದೆ ನಮಿತ ಹಿಂಗಂಟೆ ಆಂಡ್. ಸೊ ಪಿದಾಡಿಯ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ. ಇಂಚಿನ ಜಾಲಿ ಕುಡರ ತಿಕ್ಕುಗ. ನಮ್ಮ ರೀಲ್ಸ್ ಮಲ್ತಾರ ಅಡ್ಡು ತುಕ ಪಾಡ್ರೆ ಆಪುಂಡ ಪಾಡ್ಗ ರೀಲ್ಸ್. ಏ ಗೈಸ್, ವರ್ದಡಿ ವಿಡಿಯೋ ಕಟ್ಟ ಅಣ್ಣ ಅಂದ್ ಗೈಸ್. ಗೊತ್ತಿದ್ದ ಅದಂತ ಕರ್ಮ, ಸ್ಟೋರೇಜ್ ಇಜ್ಜಿ. ಅಲ್ಲೇ ಕಟ್ಟ ಆಪುಂಡು ಮಾರೆ, ಕರ್ಮ ಅವ್ವಿ. ಸ್ಟೋರೇಜ್. ಸ್ಟೋರೇಜ್ ಫುಲ್ ಆತುಡು ಆಂಡದೆ. ಬಾಯ್ ಬಾಯ್ ಮನ್ಪ್ಲೆ. ಉಲೈತಿನಕ್ಲು ಬಾಯ್ ಮನ್ಪ್ಲೆ. ಕತ್ತಲೆ ಕತ್ತಲೆ. ಸರಿ, ಬಾಯ್ ಬಾಯ್. ಪೋಯರು ಮುಕುಲು ಸೈಡ್. ಬಾಯ್ ಬಾಯ್ ಬಾಯ್. ಅಲ್ಲ, ಬರ್ಪೆ. ಗೈಸ್, ಇದು ಚೂರನ್ನ ಕ್ಲಾರಿಟಿ ಚೇಂಜ್ ಇಪ್ಪು ಮೊಬೈಲ್ ದಾಯಪಂಡೆ. ಮೆರ್ನ ಮೊಬೈಲ್ ವೀಡಿಯೋ ಮಲ್ತಂದ್ರೆ ಎನ್ನ ವೀಡಿಯೋ ಸ್ಟಕ್ ಆವಂತಿದೆ. ಸೊ ಅದಾದ ಪಂಡೆ ನಾತ್ ವೀಡಿಯೋ ಮಲ್ತೇನೆ. ಕೆಲವೊಂಜಿ ವ್ಲಾಗ್ಸ್ ಇದು ಲಾಸ್ಟ್ ಕ್ಲಿಪ್ಪಿಂಗ್ ಕಟ್ಟಾಂಡೆ. ಅವು ಬೈತಿತ್ತನ ಪಾಡು ಇಜ್ಜನ ತೂಕ. ಸೊ ಈ ವ್ಲಾಗ್ ನೆಂಡ್ ಮಲ್ತಂದಿಲ್ಲ ಮಾತ್ರ ಇಲ್ಲ, ಜಾಲಿ ಆಂಡಿಗೆ. ಸೊ ಅಕ್ಲು ರಿವ್ಯೂ ಕೊರ್ದಿತ್ತೀರ. ಅವು ವೀಡಿಯೋ ಕಟ್ಟಾಂಡ್ ನಾನು ಪುರ್ಸೊತ್ತಿಜ್ಜಿ ವೀಡಿಯೋ ಮಲ್ಪೆರೆ. ಸೊ ಏರಿಗೆ ಮಾತ ಇಷ್ಟ ಆಂಡ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾನು ನಿಕ್ಲಿಗೆ ಎಂಟರ್ಟೈನ್ ಮಲ್ತೊಂದಿಪ್ಪ. ಬಾಯ್, ಲವ್ you all.